ಅಷ್ಟಮಿದ ಮೊದಲನೇ ಸುತ್ತಿನ ಖರೀದಾರಿಗೆ ಹೊರಟದ್ದು. ಅಷ್ಟಮಿಗ 2 ದಿನ ಉಂಡು. ಅಷ್ಟಮಿಗ ಸಾಲಿನ ಬಂಡಿರಿ ಇನಿ ಕೊಟ್ಟು ಚೆಲ್ಲೆ ಪೋಯಿಂದು ಕೊಂಜೆಟೆ ಸುಧಾರಲಿ ಪೂರ ಅಂದು ಆಯ್ಪಂಡ ಇನಿ ಬರುಸನೆ ತೂಲೆಗೆ ಬರ್ಸನೆ ಅಂಚ ಮೇಯ್ನ್ ಅದು ಪೋಯರತ್ತಂದ ಆಯ್ಪಂಡ ಇಂಡಿಪೆಂಡೆನ್ಸ್ ಆಯುಷ್ ಅರ್ಧನ ಟ್ರಿಪ್ ಮಾಡಿದ್ದೀರಾ? 1 ಲೀಟರ್ಗೆ 45 ರೂಪಾಯಿ. 1 ಲೀಟರ್ಗೆ ಅದೇ ಲೀಟರ್ಗೆ ಐತಿ 1 ಲೀಟರ್ ಟ್ರಿಪ್ ಮಾಡಿ ಓಕೆ ನಿನಗೆ ಅರ್ಥ ಆಯ್ತು. ಇನ್ನು ಮೊನ್ನೆ ಆಯುಷ್ ಇಂಡಿಪೆಂಡೆನ್ಸ್ ಡೇಗೆ ಆಯುಷ್ಗೆ ಬ್ಯಾಂಡ್ ಉಂಟು ಅಂಚ ಶೂಲ ವೈಟ್ ಶರ್ಟ್ಲ ವರ್ಷ ಎಂದೂ ವರ್ಷ ಶೂಲ ವೈಟ್ ಶರ್ಟ್ಲ ಹೊರಗೆ ಮಾತ್ರ ಯೂಸ್ ಅವ ಇಂಡಿಪೆಂಡೆನ್ಸ್ ಇದು ಅಂಚ ಬೊಕ್ಕ ಅಷ್ಟಮಿಗೆ ದಾಲ ಕನೇರಿದ್ದ ಅಂಚಿನ ಒಂಜಿ ಇಲ್ಲಡ್ ಪಾಡ್ರೆ ನೈಟಿ ಬೋರ್ಡ್ ಇತ್ತು ಅಂಚ ಅಂಚ ತೂಕ ನೈಟಿದ ಕೊಡ್ತಾಂಡು ಬೀಚ್ ರೋಡ್ ಒಲ್ಪಲ ನೈಟಿ ಉಲ್ಪ ತಿಕ್ಕೊಂಡಿ ಬೀಚ್ ರೋಡ್ ನೈಟಿ ಇತ್ತೊಂಚೂರು ಬಿಡ್ತುಂಡು ಬರ್ಸ ಆನೆಂಗ್ ಕೊಡ ಬತ್ತೊಂಬೈದ ಅಂತ ಒಂಚೂರು ಬರ್ಸ ಬಿಡ್ತೀಯ ಅವೈತೆ ಸೆಕೆಂಡ್ ಪಾರ್ದ ಲೇಟ್ ಆಂಡ್ ಇಂಡಿಪೆಂಡೆನ್ಸ್ ದ ಪೂರ ಪ್ರಿಪ್ರೇಷನ್ ಸಾಲ ಆರೆಂಜ್ ಶಾಲ್ ಒಂದು ಪ್ಯಾಂಟ್ ಗ್ರೀನ್ ಪ್ಯಾಂಟ್ ಮೂರು ಐಟಮ್ ವೈಟ್ ಪ್ಯಾಂಟ್ ಗ್ರೀನ್ ಶಾಲ್ ಇದು ಶಾರ್ಮಾ ಕೂಡ ಈಗ ಶಾರ್ಮಾ ಹುಡುಗಿ FA1 ಎಕ್ಸಾಮ್ ಆದ ಬಂದಾನೆ ಮಾತ ಫ್ರೆಂಡ್ಸ್ ಲೆಕ್ಕ ಅಂತೀರಿ ಶಾರ್ಮಾ ಎಂಡೆ ಪೋಡ ಬೊಚ್ಚಿ ಅಂದೆತ್ತು ಬರ್ವೆ ಒಂಡೆ ಅಂಜಿಟ್ಟು FA2 ನಿಯರ್ ಬರ್ತನೆ ನೀನು ಶಾರ್ಮಾ ಜೊತೆ ಬರೋಡೆ ಆಗಿ ಈಗ ಚಪ್ಪಲ್ ಅಂಗಡಿ ಬರ್ತದವ ಅಡಿಗೆ ಹೋಗ್ತು ಅವಳು ಇನ್ನೊಂದು ಇನ್ಸಿಡೆನ್ಸ್ 3 ತಿಂಗಳು ಯೂಸ್ ಮಾಡ್ತಿದ್ದು ಕಂಡು ಪಾಪೇರ ಕಂಡು ನಾವು ಕಸ್ಟಮರ್ದು ಬೋರ್ಡದ ಕುಲ ಬೇತೆ ಕೊರಿಯರು ಅಂಚೆ ಚಪ್ಪಲ್ ಅಂಗಡಿಗೆ ಅಡೆಗೆ ಹೋಗ್ತು ಎಂಕುಲೇಪಲ್ ಚಪ್ಪಲ್ ಒಂದು ಆಂಡು ತಂದು ಲಾಂಡು ಬೆಸ್ಲ ನಮ್ಮ ಹೋಟೆಲ್ ಎದುರು ಮಕ್ಕಳ ಮಲ್ಲ ಫ್ಲೆಕ್ಸ್ ಇರ್ತೇನೆ ಪುರಾಣ ಆಫರ್ ಅವು ಮಾತ್ರ ಆಫರ್ ಟೈಮ್ ಆಂಡು ಅದು ಜುಲೈ 31 ತನಕಲ್ಲ ಆಷಾಢ ಸೇರಿ മോനെജ്ജായി കണ്ണുപുരജ്ജി ಗುಡ್ ಮಾರ್ನಿಂಗ್ ಇನಿ ಕಾಂಡೆನೆತಲೆ ಕತ್ತಲೆ ಬಾರ್ದಲ್ರಿ ಅಂಚೆನೆ ಹಾಕೊಂಡತ್ತ ಬರ್ಸ ಜಾಸ್ತಿ ಆಂಡ ಪೂವ ಪುಲ್ಲ ಕಮ್ಮಿ ಒಂಜಿ ಶೋಕುದ ಅರಳ್ದು ಲೈಕ್ ತೋಜಾರ ಬೋಡದು ಬತ್ತೀನಿ ಈ ಬರ್ಸ ಜಾಸ್ತಿ ಆಣುಂಡತ್ತ ಪೂ ಅರಳುನ್ನ ಕಮ್ಮಿ ನುಂಗು ದಿನಲ್ಲ ದೇಯ್ದಿಜಿ ಸುಮಾರು ದಿನ ಬಾರಿ ಕತ್ತಲೆ ಆಡ್ತೇನೆ ಯಾನು ಮಸ್ತ್ ದಿನಾರ್ದಕ್ಕೆ ಇತ್ತು ಮಲ್ಲ ಅರಳೊಂದಿತ್ತುಂಡು ಏಪಾಲ ಆಂಡ ಇಲ್ಲಿ ಒಂದಿತ್ತು ಇನಿ ಮಲ್ಲ ಹಾಕ್ರಂತೆ ಮಲ್ಲ ಅರಳರುಂಡು ಮಲ್ಲ ಪೂವೇ ಕಮ್ಮಿ ಈ ಸಲ ಬರ್ಸ ಜಾಸ್ತಿ ಆಂಡು ಅಂಚ ಬುರಾಣಿ ಮುಟ್ಟ ಬರ್ಸನೇ ಇತ್ತಲ್ಲ ಕಂಚ ಅದು ಪಜೀರ್ ಕಮ್ಮಿ ಇತ್ತು ಇತ್ತು ಬರ್ಸ ಕಮ್ಮಿ ಅದು ಪಜೀರ್ ಜಾಸ್ತಿ ಆಂಡು ಬರ್ಸ ತೂದು ಪೂರ ಮಿಷಿನ್ಡೆ ಪಾಡ್ಗಂದುಲ್ಲ ಇತ್ತೆ ಈ ಸಲ ಮರಿಯಲ್ಲ ಡಾತು ಮಿಷಿನ್ ಪಾಡ ತಿಕ್ಕಿದಿಜಿ ಯಾಕಂಡ ದೊಂಬು ಬರೋಂದಿತ್ತುಂಡತ್ತ ಅಂದಿನಿ ದೊಂಬು ಬತ್ತಿಜಿಂಡಲ್ಲ ಇಂಚ ಮುಗಾಲ ಅಂಡ ಕುಂಟು ಚೂರ್ಲಾ ನುಂಗುಜಿ ಮಿಷಿನ್ ಪಾಡ್ನಲ್ಲ ಪಿದಾಯಿ ಪಾಡ್ದು ವೇಸ್ಟ್ ನುಂಗುನೇಜ ಪನಿ ಬರ್ಸರಿ ಚಂಡಿ ಹಾಕು ಅಂಚ ಇತ್ತೇನೆ ಮಿಷಿನ್ ಪಾಡ್ದು ರೆಡಿ ಮಾಡ್ತಾನೆ ಮೂಲೊಂಜನ್ನ ಅವಸ್ಥೆ ತುಲೆ ನಾನು ಲಾಸ್ಟ್ದ ಮೈತದ ಪೂರ ಆತು ಒಂದು ಓಡ್ ರೊಟ್ಟಿ ಮೈತದ ಪೂರ ಅದು ಲಾಸ್ಟ್ದು ಒಂಜಿ ಮೈತದ ಪಿದಾಯಿ ಪೋಯೆ ಪಂಡ ಈ ದೇವೇರ್ನಪುರ ಅರ್ಜುನಪುರ ಕುಂಟು ಸರ್ಪುಡು ಬಾರ್ದು ಬರ್ತವಂದು ಪೋಯೆ ಪೂರ ಆದಿತ್ತು ಲಾಸ್ಟ್ ಕಪ್ಪ ರೊಟ್ಟಿ ನಮ್ಮ ಕಪ್ಪ ರೊಟ್ಟಿ ನಮ್ಮ ಓಡ್ ರೊಟ್ಟಿ ಒಂದು ಅಂಚ ಪೋಯಿನಲೆಗ್ ಮರತ್ತಡು ಸ್ಮೆಲ್ ಬನ್ನ ಗೊತ್ತಾನೆ ಬತದೂನದ ಅದ ಕಪ್ಪ ರೊಟ್ಟಿ ಕಂಚಿನ ಬೇಜಾರು ಜೋಡು ಹಾಳಾಕು ನಮ್ಮ ಬೇಜಾರಾಕು ಕುಡು ಕತ್ತಲೆ ಆಡ್ತೀನಿ ಮಲ್ಲ ಕತ್ತಲೆ ಆಡ್ತಾನೆ
ಎಲ್ಲ ಅಷ್ಟಮಿ ಅಷ್ಟಮಿ ಬಂದ್ಪು ಆತ ಕೃಷ್ಣಾಷ್ಟಮಿ ಜನ್ಮಾಷ್ಟಮ ಬರ್ಸ ಪನಿಪೇರ ಸುರಾಂಡ್ ಎಂಚ ಮಾರ್ಕೆಟ್ ಪೋಪುನು ತೋಪುನು ಬಯ್ಯ ಮುಟ್ಟಲ್ಲಿ ಇಂಚೇನ ಎಂಚ ಪೋಪುನು ಬಯ್ಯ ವನ್ನಾಗ ಪನಿಪೇರ ಸುರಾಂಡ್ ನಮ್ಮೆ ಓ ಮಂಜಲ್ದಿರ ಕುಡ ಆತುಂಡು ಮಸ್ತ್ ಮಲ್ಲ ಮಲ್ಲ ಆತುಂಡು ಯಾನ್ ಎನ್ನಿನಿ ಈ ವಾರಡು ಮಲ್ಪೊಡು ನನ್ನತ್ತೆ ಬೊರ್ಚ ಅಷ್ಟಮಿ ಆತ ನನ್ನತ್ತೆ ಉದ್ದುದ ಮಲ್ತ ನಾವು ವೆಂಜರಾಡು ಮೂಜಿಗೆ ಹಾಕೊಂಡು ತೂಗೋಡು ಬರ್ಪಿಯರ ಮುಟ್ಟ ಇರ ಹಾಳಾಯ್ಜರ ಬರ್ಪಿಯರಡು ಮನ್ಪುಡು ಬಯ್ಯಾನಾಗ ಇರ ವೇಸ್ಟ್ ಆಗ್ತದೆ ಧರ್ಮ ಶೋಕುಂಡು ಮಲ್ಲ ಮಲ್ಲ ಅದ್ರಲ್ಲಿ ಮಸ್ತ ಬರೊಂದುಂಟು ಈ ಸಲ ಕಡೆ ಪುನಃ ಕಲ್ಲಲ್ಲ ಗಡಿ ಮಲ್ತೆ ಯಾನ್ ನೆಲಟ್ ನಡ್ನ ಪುದೀನ ಶೋಕ ಆತುಂಡು ಪಾಟಡ್ ನಡ್ನದ ಆಲೆಡ್ಡ ಆತಿಜಿಂದ ಅಂಚೆನ ಅಲವೇರಲ್ಲ ಗಾಡಿ ಆಯ್ನಿ ಈ ಸಲದ ಬರ್ಸಾಗ ಪೂರ ಒಂದೊಂದು ಶುಂಠಿದ ಆತುಂಡು ಶುಂಠಿ ಹಾಕೊಂಡು ಹೆಚ್ಚ ಗೊತ್ತುಜಿ ತೂಡು ಎಂಚ ಶುಂಠಿ ಹೆಂಗಲ್ಲ ಗಾರ್ಡನ್ ಪೂರಲ್ಲ ಹಾಕೊಂಡ ಸುವರ್ಣ ಗಡ್ಡಿ ಚೂರ್ಣ ಅಂಡದ ಈ ಸಲ ಬೇಸೊಪ್ಪುದಲ್ಲ ಲಗಾಡಿ ಆಯ್ ನಾನು ಪಂಡೆ ಕಟ್ಕೊಡ್ತೀನಿ ಆಯ್ನೆ ಇಜ್ಜಿ ಇತ್ತಿನ ತಪ್ಪುಲು ಒಂಥರ ಕಪ್ಪು ಡಾಟ್ಸ್ ಲಕ ಇತ್ತಿನ ತಪ್ಪೆ ತೆಪ್ಪುಜಿ ಚಿಗುರು ಒಂದುಂಡು ಎಂಚ ಹಾಕ್ನೊಂದು ಗೊತ್ತುಜ್ಜಿ ಈ ಸಲ ಬೇಸೊಪ್ಪು ಅಂಚೆ ನೆಡ್ಡೆನೆ ಜವೆ ಬರ್ಸ ಜಾಸ್ತಿ ಆದೆ ನದಾದನ ಎಡ್ಡೆನೆ ಇಜ್ಜಿ ಮೊಗಲ ಪೆಟ್ಟುದು ಆಂಡ ಅಣ್ಣ ತಮ್ಮಂದಿರು ಬೆಳೆಯುತ್ತ ದಾಯಾದಿಗಳು ನಿಖುಲ್ ಲೈನ್ ಫ್ರೂ ಅನ್ಕೋರಕ ತುತ್ತ ಅಣ್ಣ ತಮ್ಮಂದಿರು ಬೆಳೆಯುತ್ತ ದಾಯಾದಿಗಳು ನವೇ ಏಯ್ ಇಂಕ್ ವೆಚ್ಚ ಅಷ್ಟೇ ಇದ ಸಾಮಾನ್ ಹಾಕೊಂಡು ವ್ಲಾಗ್ ಇಜ್ಜಿ ಹೆಂಗ ಐಕೆ ವೆಚ್ಚ ಪೂರದ ತಂದೆ ಸಾಲ ಪೂರ ದಾಲ ಒಂಜಿ 25 ಜನ ತರಕಾರಿ ಒಯ್ದುಂಡು ಯಾನ್ ಕೋತು ನಾಡು ಒಂಜಿ ಕಮ್ಮಿಡು ಪೂರ ಸುಧಾರ್ತುವೆ ಪೂರ ಒಂಜಿ 8-9 ಕಾಂಡೆನೆ ತುರಾತು ನಿಂಗೆ ಪೆಟ್ಟು ಕಾಲ್ಡೆ ಕಾಂಡೆನೆ ಕಾಲ್ ಮಾಡ್ತೇರು ಮೂಡೆ ಪುರ ತೊಂಡೆ ನಾನೀಗ ಪೋಡು ನಿಜ್ಜಿ ಪೇಂಟೆಗ್ ಇಂಚ ಮೂಡೆ ಕೇಂಡೆ ಕೋಡೆನ್ ಜೋಲ ಕೇಂಡೆಗೆ 100 ರೂಪಾಯಿ ಕೈನಿ ಒಂದು ಆ ತರಕಾರಿ ಮಾತ್ರ ಪೂರ ಊರ್ದ ಅಡೆ ಹೆಂಚಿನ ಊರ್ದ ರೇಟ್ ಜಾಸ್ತಿ ಪೂರ ಒಯ್ದು ಬೇರೆ ಬ್ರ್ಯಾಂಡ್ ಅಂತಿಮ ಹೆಜ್ಜೆ ಊರಲ್ಲ ಊರಲ್ಲ ಕಣೆದಿನಿಂದ ಲೆಕ್ಕ ಅಂಚ ಮೂಡೆದ ಫೋನ್ ಮಾಡ್ತೇವೆ ಇನ್ನು ಮೂಡೆ ಮಲ್ಲ ಮೂಡೆ ಚೋರ ಮೂಡೆ ಮಲ್ಲ ಮೂಡೆ ಒಂಜೆ ಮುಪ್ಪರು ಹೆಂಚಿನ ಮುಪ್ಪರು ಮಾಡಿದ ನೋಡ್ಚಿ ಮಂಡೆ ಎಂದೊಂದು ಅಂಡು ಮಂಡೆ ಒಂದು ಆಯ್ಬಕ್ಕ ಫೋನ್ ಮಾಡ್ತೇವೆ ಐದಕ್ಕ ಏತ ತಂಡಾರ ಕೇಂಡೆ ಏತ 100 ರೂಪಾಯಿಗೆ ಮೂಜಿ ಮೂಡೆ ಆಲೆ ಕೊಡಂಜೆ ಮುಪ್ಪಂಡೆ ಏತಾಣ ಏನಾಗಿ ಬಂಡೆ ಎನ್ನ ತೊಂದರು ಆಯ್ತು ನಮ್ಮದು ನಮ್ಮ ತೊಂದರು ಎಲ್ಲಿಯ ಮೂಡೆ ಮಿನಿ ಆಯ್ತು ಆಯ್ಜಿಂದ ಇರು ಪಿರಾನೆ ಕೊನೋಡು ಅಂಡೆ ಅಂಚ ಐತೆ ಮೂಡೆ ದೀದು ತೂಡು ಕನೆದೇರು ಗೈಸ್ ಮರ್ಯಾದೆ ಹೋಗ್ಬಿಡಲ್ಲ ತೊಂದರೆ ಗೈಸ್ ಅಂಚ ಮೂಡದ ವಿಷಯ ಇದು ಪೆಟ್ಟೆ ತೂಕ ಐತೆ ಗೈಸ್ ಹೋಗಿ ಮರ್ಯಾದೆ ಇತ್ತು ಆಂಡೆ ಒಕ್ಕಡೆ ಗಾಲ ಅಂತ ಮೂಡೆ ಮಾತ್ರ ಶೋಕೊಂಡು ಮೂಡಗಳಿಗೆ ಮಾತ್ರ ಗಟ್ಟಿನ ಬುದ್ಧಿ ಇದ್ದೋಡಿ ಐಕೆ ಆನೆ ಮೆದು ಇತ್ತನ ಬಂದ ಮೈತನ ಅವಳ ಸೀಂಕಿರಿ ಭಾರಿ ಕಮ್ಮಿ ತೂಲೆ ಬಂದ ಮೈತನ ವೆಯ್ಟ್ ಹಾಕೊಂಡು ವೆಯ್ಟ್ ಅನ್ನಾಗ ಬಂದ ಉನಾಯ ವೈಪೋಡು ಪಾಸಾಂಡ ಅಂಜು ಒಂಜಿ ಹೈಟ್ ಯಾವ ಸುರು ಉಪ್ಪು ಬೈದು ನಂತು ಯಾರ ಒಂಜಿ ಯಾವ ನಂಚನ ಒಂಜಿ ಯಾವ ನಾನು
ತೋರಣಿ ವರ ಪೂಜೆ ಪೋಯತ ಅವಳು ಇಂದು 2 ವರ್ಷ ಅನ್ಕೊನು ಯಾನ್ ವರ್ಷ ಮೂಡೆ ಇರ್ನಾಲೆ ದೂದು ಮಲ್ಕೊನು ಬಾಳ್ ಶೋಕ್ ಬರ್ತುಂಡು ಮೂಡೆ ಮಲ್ದಿನೇ ಹೆಜ್ಜಿಗೆ ತುಂಬಾ ಫಸ್ಟ್ ಎಲ್ಲ ರೆಸಿಪಿ ತೂದೆ ಮಲ್ದಿ ಕರೆಕ್ಟ್ ಆಗಿ ಗೊತ್ತಿಜ್ಜನ್ನಕ್ಲು ಒಂಜಿ ಮೂಡೆ ಮಲ್ಪುಲಕ್ಕ ಕಲ್ಪಾಯಾರು ಪುಣ್ಯ ಅವು ದಾಂದ ಗೊತ್ತುನ ತೊಂದರದ ಬಾಯಿ ಉಂಡ ನಿಜ ಗುಂಡಿ ಇಟ್ಕೊಡು ಅಪ್ಪಗ ನಮಗುಂಡದ ಮೂಡೆ ಉದ್ದ ಇತ್ತನಲ್ಲ ಅದೇ ಕರೆಕ್ಟ್ ಆಪುಜಾ ಕರೆಕ್ಟ್ ಬೇಯ್ಪಾವೆ ಇರ್ಗ್ಯಾತ ಅಡಿಗೆ ಇಂದು ದಾದ ಅಡಿಗೆ ಚೆಪ್ಪುದಿ ಇಂದು ದಾದ ಗೊತ್ತುಂಡ ಕೆಲವು ಮೂಡೆ ಉಂಡತ ಅರಿ ಎಡ್ಡೆತ್ರ ಮೂಡೆ ಮಲ್ತಿಂಚ ಕುಡುಪೇರ ಹಾಕುಂಗೆ ನಮ್ಮ ಇಡ್ಲಿ ಕುಟ್ಟು ಇಂಚಿನ ಮೂಡೆ ಎಡ್ಡೆದೆ ಹಾಕೊಂಡೆ ಒಚ್ಚರ ಕೈ ಬಾಡೋದು ಅವು ಉಲಾಯಿ ಇತ್ತದ ಒಕ್ಕಲ ಬಂಡೆ ಇದು ಮೂಡೆ ದೊತ್ತೊಂಡರ ಈರಿಟ ದೊತ್ತೊಂಡರ ಸರಿ ಒಂಜಿ ಇದು ಮೂಡೆ ದೊತ್ತೊಂಡರ ಸರಿ ಒಂಜಿ 4-5 ವರ ಬೇಯ್ಪದಾನಗ ಅತ್ತ ನಂಗೆ ಆಜಿ ಬೇಯ್ಪದಾನಗ ಬೊಕ್ಕೊಂಜಿ 2-3 ಪುರವರಿಂದ ಅವು ಎಂಚ ಕುಡೋರ ಬೇಯ್ಪ ಒಟ್ಟು ವಾಸಿ ಪುರ ಕನಪುನ ಎಂಚ ಪುರ ಕಂಡೆ ಅಂಚೆ ಲಾಸ್ಟ್ ಬಯ್ಯನ ಮಂಡೆ ಮಲ್ಲ ಗತ್ತಿನ ಮೂಡೆ ದೊತ್ತೊಂಡು ತೆಂಗಲ ತೊಂದರೆ ಇಲ್ಲ ಬಾರಿ ಶೋಕುಂಡು ಮಾತ್ರ ಅಲ್ಲ ಇಂಚ ಗದ್ದೆರಲ್ಲಿ ಸೀಂಕಿರಿ ಪಾಡೋಡು ಅವು ನಮಕ್ ಪಾಡ್ರೆ ಆ ಪೂಜಿ ನಮಗುಂಡು ಸುಜೆ ಪಾಡೋಡ ಅತ್ತೆ ಅಂಟದ ಅದೇ ತುಳಿ ಅಂಟು ಮೂಡೆಡ್ಡೆ ಉಂಟು ಅವು ಇರೇ ಮಲ್ಲ ತೋಜೋಡ ಅಂಚ ಹಾ ಬಚಾವ್ ಆಂಡ ಒಂಚೂರು ಮೂಡೆ ಯಾನು 2 ವರ್ಷ ಒಂದು ಫಸ್ಟ್ ವರ್ಷ ಮಾತ್ರ ರೆಸಿಪಿ ಚಾನಲ್ ಮಲ್ತಿ ನೋಡ್ಸೋಡು ಮೂಡೆ ಮಲ್ತಿ ಬರಿ ಎದಕ್ಕೆ ಮಲ್ತಿದ್ದೆ ನಾವೇನೇ ಗೊತ್ತ ಕಮ್ಯುನಿಟಿ ಪಾಡ್ ಏರ್ಲ ಕೇಂಡೆ 2 ಕಮೆಂಟ್ ಮಾಡ್ತಿದ್ದೆ ಕಮ್ಯುನಿಟಿ ಪಾಡ್ದು ಹುಟ್ಟಿ ನಾನು ಏರಿಗಾನ ಹೆಲ್ಪ್ ಆವತ್ತ ಮೂಡೆ ದಾಲ್ ಹಾಕ್ತಿದ್ದೆ ಸಂಜೆ ಜಾಸ್ತಿ ಸೀಂಕಿರಿ ಹೆಂಚ 30 ರೂಪಾಯಿ ಕಮ್ಮಿ ಆಟ ವರ್ಷ ಒಂದು ಅಡೆ ಫ್ಯಾನ್ಸಿ ಅಡೆ ಹೋಪೆ ಅಕ್ಕಲ್ಲ ಮೂಡೆ ಕನಪುನೆ ಅದೇ ಹೊಟ್ಟೆ ಮೂಲುಂಡು ಸೀಂಕಿರಿ ಮೂಲು ಸೀಂಕಿರಿ ಇಜ್ಜಿ ಸೀಂಕಿರಿ ಬರ್ಚ ದಾಳಿಸಿ ತರಕಾರಿ ಮೂಡೆಲ್ಲ ಮಾತ್ರ ಇರ್ತೀನಿ ಎಣ್ಣೆ ಮಾಡ್ತಿದ್ದೇನೆ ಎಲ್ಲ ಶುಕ್ರವಾರ ಅಷ್ಟೇ ಒಂಜಿ ಗುರುವಾರ ಒಂಜಿ ಅಷ್ಟೇ ಬೇರೆ ಇನಿ ವೈಟ್ ರೈಸ್ ಬಲೆ ಕಾಂಡೆ ಮಧ್ಯಾಹ್ನ ರಾತ್ರಿ ಮಧ್ಯಾಹ್ನ ಕಾಂಡೆ ಉಂಟುದಾದ ತೊಂದ್ರೆ ಉಂಟುದಾದ ತೊಂದ್ರೆ ಕಾಂಡೆ ಸೀದಾ ಕೋಪ ಪುಟ್ಟಗೆ ಪಡೆದಿಲ್ಲ ಅಂತ ಇಲ್ಲಿ ನುಗ್ಗೆಲ್ಲ ಸ್ಪೀಕರ್ ಹೋತುಂಡ ನಮಸ್ತೆ ನಾನೆಲ್ಲೇ ರೈನ್ ಕೋಟ್ ಕೊಂಡು ಹೊಡ್ಚಿ ನಾನೆಲ್ಲೇ ಜ್ವರ ಮನಿ ಬರ್ತದ ಸೂಜೆ ಬರ್ತು ಬೆಟ್ಟೆಗ ಇಚ್ಛೆ ಮಲ್ಪುದಾಯಗವು ಕೊಡಿ ಬಿಟ್ಟು ದೂರ ವರ್ಷ ಚೂರ್ದೇನ್ ಬಿಡ್ಬೇಡ ಕಿಲೋ 200 ಇತ್ತು ನೀರೆ ಕೊಡಿ ಮಾಡ್ತಾರೆ ಕೊಡುವೆ ರೆಡ್ಡೆ ಅಂತ ಹೋಗ ಅಚ್ಚಿನ ನಾನು ಪೂರ දෙකීති නේද ඒක නැත්නම් ಪೂರ ತಿರ್ತುಡು അവിടെ ബോർഡേനാ ಮತ್ತೆ ಗಾಡಿ ಪಾಡೋಡ್
ಗಾಡಿ ಕೂಡ ರೆಡಿ ಆಗ್ತದೆ ಕೂಡ ಆರ್ದರ್ ಪೂಜೆ ರೆಗ್ಯುಲರ್ ಬೋರ್ಡ್ಗೆ ಏನ್ ಇದ್ದೀನಿ ಆರೇಡು ಆರೆ ಬೊಕೇರಿ ಆನ ఎవడెత్తాన మరి అలా రాక్స్ ఒకటి బాకి ఏంటి అన్ని మసాలా కరోజుదా ಇನಿ ಗುರುವಾರ ತಂಚ ಫುಲ್ ಕ್ಲೀನಿಂಗ್ ಪುರಾಂಡ್ ಅಂಚೆ ಇಂದೇನು ಮೂಡೇನು ಪ್ಲಾಸ್ಟಿಕ್ ಇರ್ದು ಪಿದಾಯಿ ದೀಕಂದ ಅದನ್ನ ಒಂಥರ ಉಂಡ ಒಂಥರ ಕೈ ಕಂಟಿಲ ಕಾಪುಣ ಈಗ ಪಿದಾಯಿ ದೀಕ ಬಂದು ಪೂರ ಕಿಚನ್ ಟಾಪ್ಡು ಪೂರ ಬುಡ್ಪಾದಿ ಒಂದುಲ್ಲೆ ಅಂಚ ಅರಿ ಇತ್ತೆ ಬೊದ್ದುಲೆರೆ ಪಾಡೋಡು ಕಿಚನ್ ಪೂರ ಕ್ಲೀನ್ ಆಯ್ ಬೊಕ್ಕನ ಅರಿ ಬೊದ್ದುಲೆರೆ ಪಾಡ್ಗ ಪಂಡ ಅರಿ ಪಂಡ ಮೆಜರ್ ಮಲ್ತ್ ದೀಪುನು ನೀರಿತ್ತೆ ಮೈ ಪುಜಿ ಬೊದ್ದುಲೆರೆ ದಾಯ್ ಪಂಡ ಎಲ್ಲೆ ಅಂತೆ ಲೇಟ್ ಆದ ಅಡ್ಡೆ ಮಲ್ಪೆರೆ ಸುರು ಮಲ್ಪುಗ ಅಂದುಲ್ಲೆ ಅಷ್ಟೇ ವಿಧ ಮೂಡೆಗ ಅರಿಪಾಡು ನಕ್ರಮ ಅರಿಪಾಡುದೇ ಚೀಲ ಬೂಸ್ಟ್ ಬೈದಲ್ಲಿ ಏಪ ಕನೆದನು ಗೊತ್ತು ನಂದು ಜುಲೈ 15 ಕನೆದಂಡು ಜುಲೈ 15ಗೆ 17ಗ ಅಷ್ಟೇ ವಿಧ ತುಂಬೆ ಸಾಮಾನು ಕಂತೀತನು ಪೂರ ಅರಿಪಾಡುದೇ ದಾದೇ ಕಂಟಿನ್ಯೂ ಅಲ್ಪಲೆ ಅರಿಪಾಡುದೇ ಬೂಡೆಗ ಅಷ್ಟೇ ಜಲ ಜಾ ಹರಿಪಾಟ ಬಾರಿ ಕ್ರಮ ಉಂಟು ನಾನು ಅವೇ ಬರ್ತೇನೆ ಬಾಯ್ಡ್ ಒಂಜಿ ಪಂಡಡ ರೆಸಿಪಿಗೆ ಶೇರ್ ಮಾಡ್ಕೊಡ ಒಂದು ತುಂಬುದತ್ತ ಕ್ಲಾರಿಟಿ ಇಜ್ಜಾನಿನ ಪುರ ಯಾನ ಕನೆದಿನಿ ಮೂಲು ಸಜ್ಜಿಗೆ ಗೊತ್ತರಿ ಮಾತ್ರ ಏನಾದ್ರು ಉದ್ದಿಜ್ಜಿ ಉದ್ದು ಉದ್ದಿತ್ತೆ నేను కొనప్పనా 2 kg ನಾವಿಲ್ಲಿ ತಗೊಂಡಿದ್ದೇವೆ 2 kg ಕೊಡಂತಾರಿ ಅಲ್ಲ ಸಾಫ್ಟ್ ಆದ ಎಲೆಯಿಂದ ಪುರ್ರನೆ ಜಾರುವ ಮೂಡೆ ಆಡದ ಬರಲ್ಲ ಆನಂತರ ತಕೊಳ್ಳಿ ನಮ್ಮ ಪ್ಯಾಕ್ ಆಂಡ ತೂಪತ್ತ ಏಪ ಮುಟ್ಟ ಆಯ್ತ ಡೇಟ್ ಇருந்து ಇಂಚ ಲೂಸ್ ಕಂದ ಯಾನ್ ಬುರಾಣ ಇಡೀ ಉರ್ದು ಕಮ್ಮಿ ಇಡಿಸ್ಕೊಂಡು ಲೂಸು ನೇ ಕಡ್ಲೆಬೇಳೆ ಚೂರಿ ಅಂಚ ಲೂಸ್ ಉರ್ದು ಕಣದೆ ಲೂಸ್ ಉರ್ದು ಕಂಡು ಲೂಸು ಇಡೀ ಓಲಾ ಒಂದೆಲ್ಲ ಕೈತಾಗ ರೊಟ್ಟೆ ಆಗಿತ್ತು ನೈಟ್ 2 ರೊಟ್ಟೆ ಮಾಡ್ತೀನಿ ಉರದ್ ದಾಲ್ ಆ್ಯಂಡ್ ರೈಸ್ ನಮ್ಮ ಎಡ್ಡೆ ದಿನಕ್ಕೆ ಪೂರ ಅರಿಪಾಡ್ನಾಗ ಎಡ್ಡೆ ದಿನಕ್ಕೆ ಸ್ಪೆಷಲಿ ಎಡ್ಡೆ ದಿನಕ್ಕೆ ನಾರ್ಮಲ್ ದಿನಟ್ಲ ನಮ್ಮ ಗೋಣಿ ಇಡ್ದೆ ಅಥವಾ ಪ್ಯಾಕೆಟ್ ಇಡ್ದೆ ದೊರ್ತಾರೆ ಬಲ್ಲಿ ಓ ಧಾನ್ಯ ಲಕ್ಷ್ಮಿ ಅರಿ ಪಾಡ್ನಾಗ ಎಡ್ಡೆ ದಿನಕ್ಕಂತೂ ಪ್ಯಾಕೆಟ್ ಇಡ್ತೈತಿ ಇಂಚ ದೊರಪೆರ್ನೆ ಬಲ್ಲಿ ನಾವು ಇಂಚ ಡಬ್ಬಿಗೊಂದು ಪಾಡ್ತಿ ಓಡ ಅರಿನ ಇದು ನಮ್ಮ ಎಡ್ಡೆ ದಿನ ಕೊಯ್ಕ ಪಾಡ್ನಾಡ ಒಂಜಿ ಬಾಜನಗ ಪಾಡ್ದು ಹೈಡ್ದು ಬೊಕ್ಕ ಐಡ್ದು ಮೆಜರ್ ಮಂತ್ ಕುಡೊಂಜಿ ಬಾಜನ ಬೊದಲರೆ ಪಾಡೋಡು ಹಂಚ ಡೈರೆಕ್ಟ್ ಪಾಡುಲಕ ಇಜ್ಜಿ ಅಂದ ಅತ್ತ ಅಂದು ಕೊಡಂಡ ಇಲ್ಲಡೆ ಎಲ್ಲ ಹಿರಿ ಹಾಕುಲಿತ್ತಿನಲ್ಲೇ ಗೊತ್ತಿಪ್ಪುಂಡು ಹಸ್ತನಕ್ಕೇನು ಅದನ್ನ ಇಲ್ಲ ಕೈತಾಳೆ ಎಲ್ಲ ದೊಡ್ಡ ನಕಲು ಇತ್ತೆರಡ ಆಗಲ್ಲ ಗೊತ್ತೇನು ಅಂದ ಅತ್ತ ಆರು ರಸನ ಕಿಂಚ ಕಂಡೇರು ಅಂದ ಅತ್ತ ಇದನಮ್ಮ ಅಷ್ಟೇನೆ ಈಗ ಅರಿಬಾರ್ದು ಯಾನಿಲ್ಲ ಗೇನಿಲ್ಲ ಹೊಟ್ಟೆ ಅಂತ ಮೆಜರ್ಮೆಂಟ್ ಅರಿ ಜಿಂಜಾದಿಜ್ಜಿಯೇ ಬುಂದಾರಿ ನುಪ್ಪುದಾರಿ ಜಿಂಜಾದಿಜ್ಜಿ
ಎರಡು ಪಂಡೆನಾ ಉದ್ದು ಇಡಿಗದಂದೆ ಪಂಡೆ ಅಂತ ಇತ್ತೆ ಉದ್ದು ಮರಿಪಾಡಿ ಅನ್ನ ರಟ್ಟು ಸೇರು ಅದು ಹೋಯ್ಸಲ ಲೂಸ್ ಆಗಿ ಕಣೆ ಈ ಸಲ ನೆನಪ ಹೆಚ್ಚಿದೆ ಅಂಚ ಪ್ಯಾಕ್ ಆಗಿ ನಾ ಇದು ಏಪಲ್ಲ ಕಣಪನ ಮೂಡೆ ಸಪುರ ಅಂತ ಉದ್ದ ಒಂಚೂರು ಉದ್ದೋಕೊಂಡು ಹಣ ಮಸ್ತ್ ತೊರತೊರುಂಡು ದಾಂಡ ಯಾವತ್ತ ಈತ್ ಬಂದ ಐಕೆ ಸರಿ ಹಾಕೋಣ ಅಂದ ಹಾಕೋಣ ಮತ್ತೆ ಮೂಡತ್ ಬಾರದಿರ ತೊಂದಿ ರಡ್ಡಾಣ ಮಲ್ಕೊಡ್ಚ ಬಾರದಿರ ತೊಂದಿ ವರ್ಷಲ ಒಂದು ಅಡ್ಡೆ ಗಡಿಪಾಡ್ನ ದಾಲ ಪಂಡ್ರ ಬಲ್ಲಿ ಪೋಯಿ ಆ ನೈಕಿತ್ರ ಐಪಾಡುದು ದಿಪ್ಪಂದಿತ್ತೆ ದಾಲ ಪಂಡ್ರ ಬಲ್ಲಿ ಹರಿಪಾಡ್ನ ಗಬುರ ಅಂದು ಕ್ರಾಸ್ ಕ್ವೆಶ್ಚನ್ ಪಾಡ್ನ ಅರಿ ಉರ್ದುಪುರ ಮೆಜರ್ಮೆಂಟ್ ಮೂಲು ದೀದು ಪೋದಿತ್ತ ಬಂಡ ನಾಟಕ ಪೋದಿತ್ತ ಅಂಚ ಅವು ಆದು ಬತ್ತು ಬನ್ನಾಗ ಮೂಜರಂದ ಅನ್ನದಿತ್ತು ನಾ ಇರ್ದು ಬೊಕ್ಕ ಮೂಲು ಬೊದ್ದುಲರೆ ಪಾಡ್ನಿ ಪಂಡ ಲೇಟ್ ಆದೆ ಮನ್ಪುಗ ಪಂದು ಈ ಸಲ ಇಜಿಂದ ಅಂಚಿಲ ತಿಂಚಿಲ ತಾಪ್ನು 3-4 ಗಂಟೆಗೆ ಬಂದ ಬತ್ತಂಡ ಐಕ್ ಕತ್ತಲ ಅನ್ನಗನೆ ಮಲ್ಪುಗ ಪಂದು ಅಂಚ ಶೋಕ್ ಮಲ್ತು ದೆಕ್ಕದ ಮೂಲು ಬುದುಲರ ಪಾಡಿಯೆ ನಾನು ಎಲ್ಲ ಕಾಂಡೆದ ಬ್ಲಾಗ್ ಅಷ್ಟೇ ಮಿದ ಬ್ಲಾಗ್ ತಿಕ್ಕಗ